ಗಾಯ್ಸ್, ನಮನಿ ಮಸ್ತ್ ಸಮಯದ ಪಿಕ್ಚರ್ ಬಂದಿಲ್ಲ ಬೈದಿ. ಪಿಕ್ಚರ್ದ ಪುದರ್ ಫಿಲ್ಮ್ ಪಿಕ್ಚರ್. ಕೋಂಟೆಲೆ ಕೋಂಟೆಲೆ ಬೈದಿ ಇದೆಯಾ ಪಿಕ್ಚರ್ದ ಪುದರ್ ಪಿಕ್ಚರ್. ನಮಗೆಲ್ಲ ಗೊತ್ತಾಗೋಯ್ತು. ಬೇರೆ ಸಾ ಪಿಕ್ಚರ್ ಹೋಗಿ ಏನಂದಲ್ಲ ಮಾರೆ, ಪಿಕ್ಚರ್ ಹೋಗಿ ಪಡಿಯಾ ನೀ ಮಾರ್ಲಿ ತಿಗಲ್ಲ ಕಟ್ಟಡ. ಹಲೋ ಗಾಯ್ಸ್, ಇಂಗ್ಲು ಇತ್ತೆ ಪಿಕಪ್ ಮನ್ಪೆರೆ ಬರೋಂದಿಲ್ಲ, ಮೊಳ್ಳುಲ್ಲ ರಿಕ್ಷಾ ಪೋಪುಂಡು ಪಿಕ್ಚರ್ಗೆ. ಎಂಕುಲು ಅನಂತ ಕ್ಲಿಯರಿಟಿ ಇಜ್ಜಿ. ತುಲೆ ಮೇರೆ ಡ್ರೆಸ್ ಎತ್ತೊಂದುಲ್ಲೇರು. ಗೈಸ್, ನಮ್ಮ ಬ್ಲಾಗ್ ಮಸ್ತ್ ಮೇರೆ ಸ್ಟಾರ್ಟ್ ಆದ ಅಂಚೆ ಮೇರೆ ನಂಜಿ ಫಸ್ಟ್ ಹೆಂಗಿದೆ ತುಲೆ ರೆಡಿ ಆತೀರಿ. ಅನಂತ ಲೈಟ್ ಪ್ರಾಬ್ಲಮ್ ಉಂಟು. ನಮ್ಮ ನೆಕ್ಸ್ಟ್ ಅಡೆಬೋದು ಪಿಕ್ಚರ್ ಟಾಕೀಸ್ ಹೋಗ್ಬೋದು. ಇಲ್ಲ, ರಿಕ್ಷಾದುಲ್ಲ ಲೈಟ್ ಒಂತೆ ಕಣ್ಣಿಗೆ ಹಾಕೊಂಡು ಪ್ರಾಬ್ಲಮ್ ಉಂಟು. ಅಲ್ಲೇ ತುಲೆ. ಮಿಂಚಿಂಗ್ ಮಿಂಚಿಂಗ್ ಲೈಟ್ ಉಂಟು. ಎಸ್ ಗೈಸ್, ನಮ್ಮ ಟಾಕೀಸ್ ಬೋದು. ನನ್ನ ನಾಳೆ ಬಿದ್ದೆ ಬರ್ದ ಅಭ್ಯಾಸ ಉಂಟು. ಬರೀ ಇಂಥದೆಯಾ? ಕುಳಿತೆ ಬತ್ತ the boys ನಕಲ್ ಬರೋದಿಲ್ಲ, ಲೇಟ್ ಅಂದ್ರಿ. ತುಲೆ ಟೈಮ್ ಆನಿಗೆ ಇಂದೇ ಬತ್ತೀರಿ ಮೇರೆ ಬೊರ್ಚಗೆ. ಚಾರ್ಲಿ ಅರ್ಲಿನ್ ಬೋರ್ಲಾ. ಅರ್ಲಿನ್ ಬೌಲರ್ ಜಿಮ್ಗೆ ಬೋದು ಬತ್ತೀರಿ. ಜಿಮ್ ಹೊಡ್ದು ಡೈರೆಕ್ಟ್ ವಿಸಿಟಿಂಗ್ ಪಿಕ್ಚರ್ದ ಬುದರ್ ಪಿಕ್ಚರ್ಗೆ ಮಾರೆ ಕೇನನ್ ಪಿರ್ ಪಿಕ್ಚರ್ ಇಂದು ಓ ಪಿಕ್ಚರ್ ಗೊತ್ತಿ ಜಲ ಗಾಡಿ ಗಾಡಿ ಮೊಬೈಲ್ ತೂನ ಅಕ್ಕಲಿ ಇಜ್ಜಿಯ ತುಲ ಮೊಬೈಲ್ ಅನು ಇಯ ಎಂಕದಾನೆ ಎಸ್ ಬರೋದಿಲ್ಲ ಎಂಜ ಮಾಲ್. ಹಾಂ, ಅವು ತೂ ಅವು ಕಡಪು ತೂಕ. ವಾಮುಂಡಿಗೆ ವಾಮುಂಡಿಗೆ ಆಯ್ತು. ನಮಸ್ಕಾರ ಅಂತ. ಹಾಂ, ನಮಸ್ಕಾರ. ಸರಿ ಬನ್ನಿ. ಹಾಂ, ಎಂಜ ವಿಚಾರ? Picture super. ಅಷ್ಟೇ. ಸೂಪರ್ ಉಂಡಾ? ಇದು ತುಯರಾ? ತೂತಿಜಿ ಮೊನ್ನೆ ಎಡ್ಡೆ ಉಂಟು. ಎಡ್ಡು ತೋಲೆ. ಎಂಗಲ್ ತೂವಲೆ ಆತ? ತೋಲೆ. ತೂವಳೆ ದಾಲ ತೊಂದರೆ ಇತ್ತು. ಬರ್ಪ ಲೇಟ್. ಕಾಮಿಡಿ ಉಂಟು. ಲೇಟ್. Okay, bye. ಬರ್ಪ, ಬಾಯ್ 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 ಬಾಯ್. ರೈಟ್ ಸಪ್ಪಡ ಇದು ಇಮೇಟ್ ಬೈ ಇಮೇಟ್ ಬಲ್ಲ ರೋಡ್ ಹತ್ರ. ಲಿಫ್ಟ್ ಹೋಗ್ಬಿಡು ಸ್ಟೆಪ್ ಬಂದ ಕ್ಯಾಮರಾ ಆನ್ ಮಾಡಿ ವಿಡಿಯೋ ಎತ್ತಿಯ. ಕ್ಯಾಮರಾ ಆನ್ ಆತಿಜಿ, ಆನ್ ಆತಿಜಿ. ಈಗ ಮಕ್ಕಳು ಪಿಕ್ಚರ್ ಲೇಟ್ ಅಂತ ಎಂಚಿನ ಮರಳಿ ಕಟ್ಟಿ ಮಕ್ಕಳು ಒಂಜಿ ಪೊಸತ್ತು ಬತ್ತಿಲ್ಲ ಕಾಣ್ಪೇರು ಮರೆ ಅಂಬರಪ್ಪು ಕಮಿಂಗ್. ಗೊತ್ತಿರತ್ತೆ. ಅಲ್ಲ, ಅಲ್ಪ ಬಾರತ್ತೆ. ಯಾ ಬಂಡೆ ಸ್ಟೆಪ್ ಬರ್ಕ ಎತ್ತದಾತು ಇದು ಕೊಡ್ತು ಪಿಕ್ಚರ್ ಪಿಕ್ಚರ್ ಪೋಂದಲ್ಲ. ದೇವ್ರು ನಿನ್ಗೆ ಒಳ್ಳೇದು ಮಾಡ್ತದ. ಥು, ನಿನ್ ಜನ್ಮಕ್ಕೆ ಹೋಗೋ. ಮರಳಿ ವರ ಈ ಜನ ಬಲೆ ಬಲೆ ಇರು ಬಲೆ ಮರಿ ರೀ. ಉಂತೋಡ ಉಂತೋಡ ಐದು ಜನ ಮುರುಲ್ಲ ಮೂಜಿ ಮುರುಲ್ಲ ಅಂತ್ಯ ಹೋಗು ನೋಡಿ. ಏತು ಯಾಕೆ ನೋಡಿ ಬೇಗ ದಾದನ್ ಪುಯ್ ಬಲ್ಲ. ಎಂಗ್ಲಿನಿ ಮೂವಿ ಬೈದ ಪಿಕ್ಚರ್ ಬಂದ್ರೆ ಪಿಕ್ಚರ್ ಪಿಕ್ಚರ್. ಪಿಕ್ಚರ್ ಸುರಾಂಡಿ ಖುಷಿಯಾನ್. ನಾರಾಯಣನ್ನೇ ಬೈದೇರಿ. ನಾರಾಯಣನೆಲ್ಲ ಬೈತೀರಿ ಪಿಕ್ಚರ್ಗೆ. ಪಿಕ್ಚರ್ ಇರ್ನ ಹೊಸ ನಾಟಕವು ಮಗೆ ಮಲ್ಲಯ್ಯ ಅಮ್ಮ ಕುಲ್ಲಯ್ಯ. ಅವ ಜ್ಯೂಸ್ ಪರಿಯಾರ ಸರ್ಬತ್ ಕೊರಿಯೇರಿ ಸರ್ಬತ್ ಅದು ಈರುಗು ನಾಲ್ ನಾಲ್ ಜ್ಯೂಸ್ ಕಡ್ಬಿಡಿಯರಿ. ಎಂಚದ ಪಿಕ್ಚರ್? ಅಂಚಿನ ಪಿಕ್ಚರ್ ದಲ ಮನ್ಪೊಚ್ಚಿ. ಎಂಚ ಎಂಚ ಪಿಕ್ಚರ್? ಓ ನಮ್ಮತ್ತು. ಬೆಲೆ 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 ಬೆಲೆ. ಪಿಕ್ಚರ್ ಎಡ್ಡೆ ಬಂದಾರ ಮಾರ್ರೆ. ಜನನೇ ಇಜ್ಜಿ. ಅಂದು ವಾರ ಎಡ್ಡೆ ಇಜ್ಜಿ. ಎಣ್ಣೆ ಎಡ್ಡೆ ಇಜ್ಜಿ ದಾದ ಪಿಕ್ಚರ್ ಅದೇ. ಪಿಕ್ಚರ್ ಎಡ್ಡೆ ಉಂಟು. ರೆಡ್ಡಿ ಆಯ್ತು. ನಾನು ಮೆರ್ನ ಪಾಪ್ಕಾರ್ನ್ ಬರೋದು ಬಿತ್ತು ಮಾಡೋದು. ಪಿಕ್ಚರ್ is on going. ನನ್ನ ಬಿದ್ದಾಡ್ನಿಗಳು ಪಿಕ್ಚರ್ ಬಾರಿ ಇದ್ದಿತ್ತು. ಮರ್ಲಮೆ ನಮ್ಮ ನೈಟ್ ಏತ್ ಗಂಟೆ ಅಲ್ಲಿ 1:45ಕ್ಕೆ ಚಹಾ ಬರ್ರೆ ಇದ. That is ದಾದ ಬಂಡರ ಓಡ್ರಾಂಡ ದಾದ ಬಂಡ್ರ ಅಂದ ರಂಜಿನೆ ಕತ್ತಲೆ ಪುಂಡಿ. ಅವು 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 ಯಾ ಆ ಎಡ್ಡೆ ಎಡ್ಡೆ ಪಲ್ಲಿ ಟಾಕ್ಸಿಕ್. ಇವನ್ಯಾರ ಕಳ್ಳ ಬಾಯಿ ಬರದ ಮೂಕ ಪ್ರಾಣಿಗಳು ಎಲ್ಲ ಇದ್ದಾರೆ. ಆ ಕಡೆ ಆ ಕಡೆ ಎರಡು. ಇವನಿ ದೊಡ್ಡ ಬ್ಯಾ ಬ್ಯಾ ಬ್ಯಾ. ಆ? ಬಾರಿ ಎಡ್ಡೆ ಜನ. ಬ್ಯಾಡ್ ಬ್ಯಾರಿ ಎಡ್ಡೆ ಜನ. ಬ್ಯಾರಿ ಎಡ್ಡೆ, ಬ್ಯಾರಿ ಎಡ್ಡೆ ಜನ. ಅವ್ರು ಕನ್ನಡದ ಸ್ಪೀಚ್ ಇರುತ್ತೆ. ಅವೈಕೆ ಅಡಿಗೆ ಸ್ಟ್ರಾಂಗ್ ಮಿಸ್ಟಿಕ್ ಅಂತ. ಇವನಿ ನಮ್ಮ ಪೊಂಡಿಗಾರ, ಕತ್ತಲೆ ಪೊಂಡಿಗಾರ. 1:45 ಇದು ಕಿಟಿ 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 ಮರ್ಲಿ ಮಾರೆ ಮರ್ಯಾದೆ ಇರ್ನ ಯಾರ ಎಡ್ಡೆ ವಡ್ಡಿ ಅಯ್ಯ ಮರ್ಯಾದೆ. ಎಡಿಟಿಂಗ್ ಕೂಡ ಮನ್ಪುಡು. ಗೈಸ್, ಫುಡ್ ಆರ್ಡರ್ ಬಂದಿದ್ದ ಬೈದಿನ ಹೆಂಗಿನ. ಓದು ಬಂದ್ಪೆ. ಓದುದು ಬಂತು ಪಕ್ಕ ಇಂಚಿನ ವಾಟರ್ ಕೊಡ್ತಿದ್ದಾರೆ ರಪ್ಪ ದೆಪ್ಪೆ. ಚಿಕನ್ ಸಿಜ್ವಾನ್ ವಿಂಗ್ಸ್ ಆಕ್ಚುಲಿ. ನಾನು ತಿಂದ್ರೆ ಶುರು ಅಂತ. Chinese food is that. ಮೊದಲು ಸರಿಯಾಗಿ ಮಾತಾಡೋದು ಕಲಿ. ಎಸ್ ಎಸ್, ಕರೆಕ್ಟ್. ತಿನ್ಮೆ ನಾಯಿ. ತಿನ್ಮೆ ಏರೇ ಬನ್ನಿ, ಏರೇ ಬನ್ನಿ. ದೋಸೆ ಏನು ಅಣ್ಣದು. ದಿಕ್ಕೆ ಮೇ. ಯಾತೇನೊಂದು ಇಜ್ಜಿ. ತಿನ್ಮೆ ನಾಯಿ ಬನ್ನಿ, ಕೆಲವೊಂದು ಇಜ್ಜಿ ಬನ್ನಿ. ಓಕೆ ಗೈಸ್, ಒಂದೇ ತಿನ್ಪ ತಿಂದು ಪಕ್ಕ ಬೆಂಚು ಒಂದೊಂದು ಟೇಸ್ಟ್ ಉಂಟು. How is it? ಹಾಂ, yummy yummy. Okay guys, hello guys, ಎಂಕ್ಲ ತಿಂದು ಪುರಾಂಡ್ ಬಿದಾಡ್ನಿ. ನನ್ನ ಗೋಯಿಂಗ್ ಟು ಹೋಮ್. ಎಂಕ್ಲ ಇನ್ನಿತ ಬ್ಲಾಗ್ ಮುಗಿತೊಂದಿಲ್ಲ. ಸಾರ ತಿನ್ನೋದು ಸಾರ ಸಾರ ತೈನದ. ಸಬ್ಸ್ಕ್ರೈಬ್ ಮಂತ್ಲಿ, ಲೈಕ್ ಮಂತ್ಲಿ, share monthly. ಎಲ್ರೂ 10 ಸೆಕೆಂಡ್ ಮೌನಾಚರಣೆ ಮಾಡೋಣ. ಸ್ವಾಗ್ ಮನ್ ಪ್ಲೇಸ್. ನಂಜೆಲೆ. ಯಾವ ಬೋಳಿ ಮಗ ಹೇಳಿದ್ರಿ? ಓಕೆ, ಗೋ ನೆಕ್ಸ್ಟ್ ಬ್ಲಾಗ್.